Palle, pa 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 pa. Baletali palle, pa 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 pa. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನೇ ಮೂತಾಲಿಕೆಡು ಮೂಡು ಬರೊಂದು ಪುಂಚಿತಿನ ಕುಸಾಲ್ದ ಪಂತ ಬಲೆ ತೆಲಿಪಾಲೆ ಎಸಲು ಐನಿಟ್ಟು ನಮ್ಮ ಒಲ್ಲ ಈ ಒಂಜಿ ಕುಸಾಲ್ದ ಪಂತಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ನಮ್ಮ ಮಾಜಿ ಸಚಿವರನ್ನ ಕೃಷ್ಣಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚಾತರ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸಲ ಐನ್ ಅಂಚನೆ ಈ ಕೂಟುಗು ತೆರಣ ದಿಂಜ ದಿನ ಕುಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತು ಸಹಕಾರ ಕೊಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ VS ವೆಂಚರ್ಸ್ ಅಂಚನೆ ಅರುಣ ಮಸಾಲ ಮರ್ಗಿಲ್ ಸಹಕಾರ ಕೊಡ್ತಾರೆ. ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಬರ್ತ್ ಬಿಯಾಂಡ್ ಅಂಚನೆ ಶಶಿ ಸೋಪ್ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ವೇದಿಕ್ ಸಂಖ್ಯಾ ವಾಸ್ತು ಮಕ್ಕಳ ಮಾತಿರೆಗಳು ಸೊಲ್ಮೆನ್ ಮನೊಂದು ಇನಿತ್ತ ಈ ಎಗ್ಗೆಡು ನಿಕಲಿನ ಮಾತಿರಲ್ನ ಬಂಜಾರ ತೆಲ್ಪಾರೆ ಬರ್ರೆ ಉಲ್ಲೇರು ನಮ್ಮ ಪುತ್ತೂರು ಬಂಟ್ವಾಳದ ನಡುತ್ತ ಒಂಜಿ ಊರು ಮಾಣಿ ಬರಿಮಾರದ ಕುಸಾಲ್ದ ಕಲಾವಿದರು ತುಡರ್ ಕಲಾವಿದರು ಮಾಣಿ ಅಕಲ ವಿಚಾರದಾದಂಥ ಪಂಡ ಒಂಜಿ ಕುಡ್ಚಿಯಲ್ಲ ಕುಲಿತ್ತು ನನ್ನಟೆ ಬೋಡ್ತಿನಾತ್ ಕುಸಾಲ್ ಬರ್ಪುಡು ಮಂಗ್ ಮಸ್ಕಿರಿ ಬರ್ಪುಡು ಆ ಕುಡ್ಚಲನ ಒಟ್ಟಿಗೆ ಎಂಚ ಕುಸಾಲ್ ಕನ್ಪೇರು ತೂಕ ಎದು ಕನ್ಗ ತುಡರ್ ಕಲಾವಿದರು ಮಾಣಿ ಮೊಕಲೇನ್ ಒತ್ತವಯ್ಯ ಮೊಬೈಲ್ ಬತ್ತು ಸೈಪನ ಎಂಚಿನ ಮಾರ ಎಂದು ಆನ್ಲೈನ್ ಇತ್ತನ ಮಾತಿರತ ಒತ್ತೆರಾಪುಂಡ ಆನ್ಲೈನ್ ಇದ್ನ ಮಾತ್ರನಾ ಇದ್ದಿನ ಒತ್ತೆರಾಪುಂಡ ಅಂದ ಪಕ್ಕ ಹತ್ಯ ಮುರನಿ ಕಾಲೇಜ್ 3 ಜನ ಪಂಜೋಕನಟಿಗೆ ಫೋನ್ ದಿತ್ತ ಈ ಓಲ್ ಮಾರೆ ತೂತುನಿ ಹ ಯಾನು ಕಾಲೇಜ್ ತೂತೆ ಅವು ಎನ್ನ ಒಂಜಿ ಮಾತ್ರ ಲವ್ವರ ಅವು ಬಾಕಿದ ಅಲ್ಲ ಫ್ರೆಂಡ್ ಮಾರ ಇನ್ನ ಒಂಜಿ ಮಾತ್ರನಾ ಬಾಕಿದ ರಡ್ಡಿ ಫ್ರೆಂಡ್ ಎಂಗಳ ಕಂಜಿನ ಗೊತ್ತಿನ ಮೈಸ ಎಂಕಲ ಒಂಜಿ ಪೊಣ್ಣು ಟಚ್ ಮಲ್ತು ಕೊರಿಯಾ ಎಬ್ಬೆ ನೆಕ್ ಟಚ್ ಮನ್ಪುಣ್ಣ ದಾನೆ ದ ಪೊಣ್ಣು ಲೈಕ್ ಮನ್ಪೊಡ್ದ ನೋಡತ್ತ ಒಂಥರ ಡಿಫ್ರೆಂಟ್ ಆದ್ ಬೋರ್ಡ್ ಗೊತ್ತ ಎನ್ನಲಕ ಡಿಫ್ರೆಂಟ್ ಬೋರ್ಡ್ ನೆಕ್ ಊರ ಲೈಕ್ ಆಪುಜಿ ಲೈಕ್ ಮನ್ಪುಜಿ ಇರಲ್ಲ ಅಂದ ಯಾಂದ ನೆಂಚ ಈ ತುಕ ಇತ್ತೊಂಜಿ ಎಂಕೊಂಜಿ ಡಿಫ್ರೆಂಟ್ ಆದ್ ಒಂಜಿ ಪ್ರಪೋಸ್ ಮನ್ಪುಗೆ ನಿಕ್ಕಿತ ಡಿಫ್ರೆಂಟ್ ಆದ್ ಪ್ರಪೋಸ್ ಮನ್ಪು ಶೀ ಎಂಚ ಮಲ್ಪುನು ಮಾರ ಹಾ ಮಹೇಶ ಎಂಚಿನ ಮಾರ ಪನ್ನ ಮಾರ ಅವರ ನನ್ನ ಯಾನು ನೀನಾನು ಎಂಚಿನ ಮಾರ ಅಂಚಪುರ ಬಣ್ಣ ಆಪುಜಿ ಅವು ಬುಡು ನಿಕ್ಕ ಅವು ಬುರ ಆಪುಜಿ ನಿಕ್ಕ ಪ್ರಪೋಸ್ ಮನ್ಪೇರ ಆಪುಜಿ ಬೇತದಾಯ್ತನ್ನಲ್ಲ ಐಡಿಯಾ ಮನ್ಪುಡಿತೆ ಪ್ರಪೋಸ್ ಎಂಚ ಮಲ್ಪುನೆ ಆಪುಜಿ ಬಣ್ಣತ ನಿಕ್ಕ ಆಪುಜಿ ಬೇತೆ ರೀತಿ ಮನ್ಪು ಎಂಚ ಮಲ್ಪುನೆ ಬೇತೆ ರೀತಿ ಬಂಡ ಒಂಜಿ ಎಂಕ್ ಬೆಸ್ಟ್ ಒಂಜಿ ಐಡಿಯಾ ಉಂಡು ಫೇಸ್ಬುಕ್ ಉಂಡು ಮೊಬೈಲ್ ಫೇಸ್ಬುಕ್ ಅಕೌಂಟ್ ಮಂತ ನಾನು ಸರಿ ಆಪುಂಡು ಪಾಸ್ಬುಕ್ ಅಕೌಂಟ್ ಉಂಟು ವಿಜಯ ಬ್ಯಾಂಕ್ ಎಂಚಿನ ಮಾರ ಪಾಸ್ಬುಕ್ ಕಾಸು ದೆಪ್ಪೇರ ಅತ್ತೊಂದು ಫೇಸ್ಬುಕ್ ಒಂದು ಫೇಸ್ಬುಕ್ ಉಡ್ತು ಕರೆಕ್ಟ್ ಕೇನು ಫೇಸ್ಬುಕ್ ಆಡ್ ಫ್ರೆಂಡ್ ಉಂಡು ಆಯ್ತು ಮಾತ್ರ ಪೊಣ್ಣುಲೆಗ್ ಮಾತ್ರ ಆಡ್ ಮಂತೊಂದು ಬೋಡು ಪೊಣ್ಣುಲೆಗ್ ಮಾತ್ರ ಆಯ್ತು ಐನ ಇಟ್ಟು ಮೆಸೇಜ್ ಮಂತೊಂದು ಬೋಡು ಮೆಸೇಜ್ ಒಂಜಿ ವೇಳೆ ರೀಪ್ಲೈ ಬತ್ತಿಂದ ಕಂಟಿನ್ಯೂ ಮನ್ಪೋಡು ಒಂಜಿ ವೇಳೆ ಬತ್ತಿಜಿನ ಬಲ್ಲೆ ತೊನೋಡು ಬಲ್ಲೆ ಎಂಚಿನ ಬಲ್ಲೆದೈತಿ ಮರ್ಲೆಕ್ಕ ಬೊಕ ಭಾಷೆ ಜೀಲಕ ಮಲ್ಪೊಚ್ಚಿ ನೀನು ಅಮ್ಮೆಡ ಗ್ಯಾರಂಟಿ ಪನ್ಪೆ ತುಲ ಅಮ್ಮೆಡ ಪನೊಚ್ಚಿ ಮಾರ ಆರು ಜೋರುಲ್ಲೇರು ಮಾರ ಎಂಚ ಪಂಡನ ತುಲೆನ ಅತ್ತು ಎಂಕ್ ಫೇಸ್ಬುಕ್ ಮಲ್ತು ಕೊರ್ಪತ್ತ ಮಂತೋರ್ಕ ದಾನೇರು ಮೊಬೈಲ್ ಇತ್ತು ನಾಂಡು ಇಂದ ಫೇಸ್ಬುಕ್ ಮಲ್ತು ಕೊರ್ರ ಎಂಕ್ ನೆಟ್ ಫೇಸ್ಬುಕ್ ನೆಟ್ ಪರ್ರ ಪಿಕ್ಚರ್ಲ ತೂಯಾರ ಅಂತ ಇದು ರೈಲ್ ಅಡಿಕಿದಿಲ್ಲ ಫೋ ಅಂಚಿನ ಹತ್ತು ಫೇಸ್ಬುಕ್ ಮನ್ಪುರ ಇಂಚಿದ ಮಾರ ಸ್ಮಾರ್ಟ್ ಫೋನ್ ಮಾತ್ರ ಫೇಸ್ಬುಕ್ ಆಪು ಓ ಕಾಟ್ ಫೋನ್ ಓ ಮಾರಿ ಕಾಟ್ ಫೋನ್ ಹತ್ತು ಮಾರ ಸ್ಮಾರ್ಟ್ ಫೋನ್ ಉಂದು ಎನ್ನ ಅಮ್ಮೇರ್ ದೆತ್ತುಕೊಡ್ತೇನೆ ಎಂಕ್ ಯಾನ್ ಏತ ಶಕ್ತಿ ಪಂತೆ ಅಮ್ಮೇಡ ಕಾಟ್ ಫೋನ್ ದೆತ್ತುಕೊಡ್ಲಿ ಎಂದು ಅದಕ್ಕೆ ಭಾಷೆ ಸ್ಮಾರ್ಟ್ ಫೋನ್ ಹತ್ತು ಮಾರ ಸ್ಮಾರ್ಟ್ ಫೋನ್ ಸ್ಮಾರ್ಟ್ ನಿಕ್ ಬರ್ಪುಜಿ ನಿಕ್ ಬುಡು ಬೇತೆ ಬುಡು ಅದು ಪನ್ ಎಂಚಿನ ಗೊತ್ತುಂಟಾ ಯಾನ್ ಯಕಾಡಿ ಪನ್ನೋಡು ಒಂದಿತ್ತೆ ಎಂಚಿನ ನಮ್ಮೆರಡಾನ ಒಂಜಿ ವೇಳೆ ಗ್ಯಾರಂಟಿ ಪನ್ಪೆ ಇಂಚ ಪೊಣ್ಣು ನೋಕೊಳ್ಳೋ ಪೋಯಂಡು ಗ್ಯಾರಂಟಿ ಪನ್ಪೆ ಪನ್ನೊಚ್ಚಿ ಮಾರ ಅಮ್ಮೇರ ಆಪುರು ಮಾರ ಪನ್ನ ನಿರ್ವಿರು ಅಂತ ಅವ ಮಣಿಪೂರ್ಚಿ ಪಾಯಿಂಟ್ ಪುರಂದರನ್ನೇ ಬರಂದುಲ್ಲೇರು ಮಣಿಪೂರ್ಚಿ ಅವ ಆರ್ ಬತ್ತದ ಆರ್ನಾತಿಗೆ ಬಾಡು ಸೀದಾ ಮಣಿಪೂರ್ಚಿ ಸೈಲೆಂಟ್ ಪಾಯ್ರ ಒಚ್ಚಿಚ್ಚಿ ಬತ್ತು ಜರೋ ದೂರ ಅಡುಲ್ಲೇರು ಆಯಂಚು ದೂರ ಅಡುಲ್ಲೇರು
కట్టు జాండు కలక అంబుల కాల కంబుల ಎನ್ನಂಚಿನ ಒಂಜಿ ಸಮಾಜ ಸೇವಕ್ಕೆ ಎದುರು ಅನ್ನಗ ನಿಗಲಾಗ ಒಂಜಿ ನಮಸ್ಕಾರ ಕೊರಡು ನಮ್ಮ ಸಭ್ಯತೆಲ್ಲ ಇಚ್ಛಂದಾಯ್ತು ಪುರಂದರಣ್ಣ ನಮಸ್ಕಾರ ನಮಸ್ಕಾರ ನಿನ್ನ ನಮಸ್ಕಾರ ಕೊಡೋದು ಗೋಡೆಗೆ ಹಾಕಿಯ ಅಂಕಲ್ ಅದು ಗೊತ್ತುಂಡಿ ఆయన నమస్కారం గోడిగా ಹಾಕಂಡ ಈ ನೈಟ್ ಇತ್ತಿನ ಪೇಂಟ್ ನೋಡಿ ಹಾಕು ನೀ ಎಲ್ಲ ಪೈಂಟ್ ನೋಡಿ ಹಾಕುನೆ ನಿಕ್ ಮಂಡೆ ಚೆನ್ನ ಐನ್ ಕ್ಲೀನ್ ನಿನ್ನ ತಿಗಳಿಗೆ ಹಾಕುನೆ ಮರಲೆಕ್ಕ ತಿರ್ಬಣ ಮರಲೆಕ್ಕ ತಿರ್ಬಣ ಬೇಯಂದ ಆ ತೀರು ಒಂಚಿ ಬಿದಣ್ಣ ಪಕ್ಕಿಲು ಪೂರ ಕಿದೆ ಸೇರ್ನ ಪುರ್ತಾಂಡಿ ಪೂರ ಮೂಡು ಸೇರ್ನ ಪುರ್ತಾಂಡು ಬೇ ನಿಕ್ಲೆಗೆ ದಾನೆ ನನ್ನ ಪುರ್ತಾತಿಜಿ ಎಂಚಿನ ಪುರಂದರಣ್ಣ ಇದು ಎಂಕುಲು ಡಿಸ್ಕಷನ್ ಅಂತ ಒಂದಿತ್ತೀನಿ ನಿಕ್ಲೆಗೆ ಸಾದಿ ಬರಿತೇನೆ ಬೇ ಡಿಸ್ಕೌಂಟ್ ಫೆರೆ ಜಾಗೆ ದಿಕ್ಕನೆ ಡಿಸ್ಕೋ ಅತ್ತಿ ಚರ್ಚೆ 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 ಎಂಜಿನ ಚರ್ಚೆ ಬೇ ಎಂಚಿನ ಪನ್ಪರ್ ಕಾಲೇಜ್ ಮುರಾನಿ ಎಂಜಿನ ಕಾಲೇಜ್ ಗೀತ ಟೀಚರ್ ಪಾಠ ಮಲ್ ತುಂಬಿದ್ದಿ ಗೀತಾತ ಅವು ಹೆಂಗ್ ಗೊತ್ತು ನಾಳ ಗುರ್ತುಂಡು ಏರಿ ನೀ ತತ್ತಂಬೆ ಚಿಕ್ಕಿ ನೀ ತತ್ತಿ ಬಹುಶಃ ಚಿಕ್ಕಮ್ಮನ ಮಗಲ್ದು ಜೋಡು ಚಿನ್ನ ಮಾರೇ ಚಿಕ್ಕಮ್ಮನ ಮಗಲ್ ಹತ್ತವು ಆ ಪಗ ದೊಡ್ಡಮ್ಮನ ಮಗಲ್ದು ಜೋಡು ಓ ಚಿಕ್ಕಮ್ಮನ ಮಗಲ್ಲತ್ತು ದೊಡ್ಡಮ್ಮನ ಮಗಲ್ಲತ್ತು ಅವು ಹೆಂಗಲ್ಲ ಟೀಚರ್ ಟೀಚರ್ ಗೀತಾ ಫಂಡ್ ಫಂಡ್ ಟೀಚರ್ ಇಷ್ಟು ಪಾಠ ಮಲ್ ತೊಂದಿರಿ ಇತಿಹಾಸ ಹೈದರಾಲಿನ ಬಗ್ಗೆ ಪೂರ ಬರೋಂದಿತ್ತು ಅಡೇಕ ಕೇಂದಿರು ಹೈದರಾಲಿಯ ಮಗ ಯಾರು ಐದರಲ್ಲಿ ನಮಗೆ ಮುಸ್ತಫೆ ತಂಬೆ ಏರು ಮುಸ್ತಾಫಿ ಮೀನುವಾರನ ಐದರ ನಮಗೆ ಮುಸ್ತಫೆ ತಂಬೆ ಯಪ್ಪಾ ಇದಕ್ಕೆ ಏರು ಫಲ್ಫುಲ್ ಮಾಡಿ ಮೀನು ಮಾರನ ಐದರಲ್ಲಿ ನಮಗೆ ಮುಸ್ತಾಫಿ ಎತ್ತಿ ಬೊಕ ಇಂದೆಂಟು ಇಷ್ಟು ಬೇತೆ ಉಳ್ಳಿರು ಇತ್ಯಾಯಿ ಮೀನುವಾರನ ಹುಡ್ದು ಇತಿಹಾಸ ಆಗ್ಲ ಹೋಯ್ ನಮ್ಮೆ ಹೆಂಚಿನ ಮಾರಿ ಈಗ 5 ಜನ ಕಾವನ್ ಜನ ಕಾಂದು ಮಾರ ಬೇತಿನ ಇಷ್ಟು ಉಳ್ಳಿರು ಆಯನ ಮಗನ ಟೀಚರ್ ಕೇನ್ ಮಹೇಶ್ವರ ಟೀಚರ್ ಉತ್ತರ ಹೇಳು ಪಂಡಿರು ಎಂಚ ಪಂಡೆ ಗೊತ್ತುಂಡ ಎಂಚ ಪಂಡೆ ಯಾನು ಸರ್ಲೆ ಬೊಕ ಗೊತ್ತಿಜ ಎಂಡ ಟೀಚರ್ ಪ್ರಶ್ನೆ ಕೇಂದಿರು ಯಾನು ಲಕ್ಕುದುಂತ್ಯ పొన్నులు విరావు ఎన్నానే తూపుని కల్లాడు కదా టేబుల్ వస్తున్నంద మార యాన్ లక్కు దుంతే తంచ యాను దుమ్ము వత్తుదు పండే ఉత్తర ప్రశ్న కేందర్త ఉత్తర పండే ಇಂಗಾಲದ ಡೈಆಕ್ಸೈಡ್ ಕರೆಕ್ಟ್ ತರಂತಿ ಹೆಚ್ಚಿನ ಕರೆಕ್ಟ್ ಅವು ಇಂಗಾಲದ ಅಪೆಸೈಡ್ ಸರಿಯಾ ತಂಬೆವು ಅತ್ತ ಮಾರೆ ಅಪಗ ಇಂಗಾಲದ ಇಪೆಸೈಡ್ ಆಗಿ ಕೂರ್ಮೆ ಇಂಗಾಲದ ಅಪೆಸೈಡ್ ಲತ್ತಿ ಇಪೆಸೈಡ್ ಲತ್ ಬೊಕ ವಾ ಸೈಡ್ ಟೀಚರ್ ಕೇಂದ್ರ ಹೋಯ್ತಾ ಆರ್ ಕೇಂದ್ರ ಇಷ್ಟಿದ ನಿ ಬಂತಿನ ಸೈನ್ಸ್ ಲತ್ತ ಅವು ನಿನ್ನ ಟೀಚರ್ ನನೆ ತಪ್ಪುಂಬೆ ಅಂದು ಯಾನು ಸೈನ್ಸ್ ಪುರ ಹುಷಾರಿಜ್ಜ ಆಗಡ ಸೈನ್ಸ್ ದನೆ ಕೇ ನೋಡಿತ್ತೀನಿ ಅಕ್ಕೆ ಪುರಂದರ ಅಂಕಲ್ ಇದಕ್ಕೆ ಸೈನ್ಸ್ ಬಂಡೆ ಗೊತ್ತುಂಡ ದಾನೆ ಗೊತ್ತು ಜಂದೆ ಅವು ನಮ್ಮ ವಯಸ್ಸದ ಇಪೆದ ಮಿಟ ತಂಬೆ ವೈನ್ಸ್ ಲೈಫ್ ಸೈಡ್ ಗುಜರಾತ್ ಅಂಗಡಿ ಪುಣೆ ಅವತ್ತ ಮರ್ಲೆರ್ಲೆಕ್ಕ ಮನ್ಪುಲ್ ಮಾರೆ ಈ ಜನ ಎಂಚಿನ ಮಾರ ನಾನು ಆದಂಡ ದಾಲ ಪನೊಚ್ಚಿ ಮಾರ ಪಕ್ಕನೆ ಮರ್ಯಾದೆ ಪುಣ ಇನ್ನೊಂದುಂಟು ಪುರಂದರ ಅಂಕಲ್ ಪನೊಚ್ಚಿ ಮಾರ ಕುಂತು ಮಾರೆ ಅದು ಬೇರೆ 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 ಅಂಡಿದ್ದು ನಾನು ಮರ್ಯಾದೆ ಪೂರ್ತಿ ಮಾರ ಪುರಂದರ ಅಂಕಲ್ ಇನ್ನೊಂದು ದಿವಸ ಉಂಟು ಆಯ್ತಾ ಮಹೇಶನಿಗಂತಲ್ಲ ಲವ್ ಉಂಟು ಲವ್ ನಾವ ಇತ್ತಿನೇ ಕೆತ್ತಿರ್ದು ಸರ್ ಇದ್ದ ಇವತ್ತು ಜಾಮೆ ನಿನ್ನ ಇತ್ತಿನೇ ಲವ್ ನಾವೇ 1453 ಎಂಕಿಲೊಂಜಿ ಲವ್ ಇತ್ತನುವೆ ಎಂಚಿನೇ 1453 ವಾಸ್ಕೋಡಿಗೆ ಒಮ್ಮೆ ಕಲ್ಲಿಕೋಟೆ ಬತ್ತು ಜತ್ತನೆತ್ತ 1453 ವಾಸ್ಕೋಡಿಗೆ ಆಮೆ ಕಲ್ಲಿಕೋಟೆ ಬತ್ತು ಜತ್ತನೆ ನಿನ್ನ ಅಮ್ಮೆ ಉಚ್ಚಿದ ವಾಟಿ ಇಡ್ಬೋದು ಜತ್ತು ಎನ್ನ ಮರಲೆಕ್ಕ ಬಾತಿರ್ಬಿ ಯಾನ ಪೊರ್ತುಡು ಬೋಂಟದೇರ್ರೆ ತಾವು ನಿಕ್ಕೊತ್ತು ನಮ್ಮೆ ಮಹೇಶ ಬೇರೆ ಮಲ್ಲ ಬೋಂಟಿದೇರ್ನಾರ್ಯೋ ಪಂಜಿ ಏತ್ ಪತ್ತು ನಾವು ಪಂಜಿ ಬತ್ತುನಾರ ಬೊಕ್ಕ ಹತ್ತಿ ಪುರಂದರ ಅಂಕಲ್ ಮುರ ನೀರು ಪಂಜಿ ಬತ್ತರ ಪೋತಾರ ಅಂದೆ ದಾದ ಅಂದವು ಬೊಳ್ಪುಗೆ ಅನ್ ಲಕ್ಕೇರು ತುಂಬೆ ಎಂಕ ಫೋನ್ ಅಂತಿರ್ಬೆ ಒಂಜಿ ಪಂಜಿ ಪತ್ತು ಕೊರಡುಂದು ಅಂಚ ಯಾನ ಸರ್ತ ಪೋಯಿನೆ ಸೀದಾ 100ನೇ ಓಟೆ ಮಾಟೆಗ ಅತ್ತಮೆ ವೈನ್ ಶಾಪುಗು ಒಂಜಿ 90 ಪಾಡ್ದಾನಾಗ ಅಂಬ್ಯಾ ಒಂಜಿ ಎಂಕೊಂಜಿ ಉಮ್ಮಸ್ಸು ಬತ್ತುಂಡು ಅಡೇಗೆ ಸೀದಾ ನಾನು ಮ್ಯಾನ್ ಮಾತ್ರ ಶಕ್ತಿ ಶಕ್ತಿ ಐಜಿ ಅಂಚ ಸೀದಾ ಮಾಟದಡೆ ಪೋಯಿನೆ ಸೀದಾ ಹಾಯ್ ಅಂತಾನೆ ಇತ್ತೆ ಪಂಜಿಗೆ ಹಾಯ್ ಮಾಡ್ತಾನೆ ಪಂಜಿಗೆ ಹಾಯ್ ಅಂತಾನೆ ಅಂಚಿದ ಹಾಯ್ ಬತ್ತನ ಅಂಚಿದ ಹಾಯ್ ಬರೆದವೆ ನಾ ಕುಟುಂಬದವ ಅಂತ ಬತ್ತನ ಅಂಚಿಡ್ದು ಬರ್ರಿ ಬತ್ತೀಜಿ ಅಂಚಿಡ್ದು ಗರ ಗರ ಅಂತ ಸೌಂಡ್ ಬರ್ತದೆ ಅವು ಅಂಜವಂಡ ಅಂಚವಂಡ ಹಾಯ್ ಬಲ್ಲ ಉಲಾಯ್
ಅಂಚ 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 ಅಪ್ಪಗ ಏನ ಯುದ್ಧದ ಏನು ಸಿದ್ಧತೆ ಮಂತೊನ್ನೆ ಯುದ್ಧದ ಸಿದ್ಧತೆ ಮಂತೊನ್ನೆ ಜೈ ಮುರುಗೇಶ್ವರ್ಸಿ ಕುಟಪ್ಪ ನನ್ನ ಕೊಟ್ಟು ತಾರಪ್ಪ ಅಂತ ಸೀದಾ ಪೊಗ್ಗುನ್ನೆ ಬೇ ನೆಕ್ಕು ತುಂಬೆ ಲಕ್ಕೆರೆ ದಿರ್ಜಿ ನಾನಾಬೋದು ಪಂಜಿ ಬತ್ತು ನೇಗೆ ಎಂಚಿನ ಮಾರ ಪಂಜೂನ ಬಲಿಪು ಹೆಚ್ಚಿನ ಮರ್ಲಕ್ಕ ಎಂಚಿನ ಮಾರ ಬೀಡಿ ಬೀಡಿ ಕುಂಬು ಬೀಡಿ ಮೇದು నువ్వు బీడి పొచ్చుకిందు ఎంచిన మారే సూకొర్నాత పొత్తుని నువ్వు దారాయిద బీడి మే పొంజనాకలే ఊర దారాయిదు బీడి కట్టులేదు అందు అడ్డ చుట్టు నీల చుట్టు అవు పొత్తిర్రి ಎಕ್ಕಿ ಎಂಚಿನ ಮರ್ಲು ಮಾರಿ ಇತ್ತ ಎಂಚಿನ ಇಸಾಯ ಬಂದ್ಬಿಣೆ పొంజనాకలు ಪೂರ ಅಲ ಅಂದುಲ್ಲೆ ರತ್ತ ಆಜರಂಟೆಗೆ ಶುರುವಾಪುಂಡು ಆಜರಂಟೆ అనగా సరి ಶುರುವಾಪುಂಡು ನಂದನ ಜೋಕುಲ చెక్కి నందన జోకులు బర్రె ఎత్తి నంద గోకుల ಧಾರಾವಾಹಿ ಮಾರೆ ಓಲಾಡ್ ಆಕ್ಲೆಗೆ ಜೋಕುಲಾಪುಜಿ ವಾರೆ ಶುರು ಆದ್ರ ಡೋರ್ಸಾಂಡ್ ಐದು ಒಕ್ಕ ಕುಡ ಕುಡ ಒಂಜಿ 7 ಗಂಟೆನೆ ಕುಡ ಕೃಷ್ಣ ಲುಂಬುನಿ ಎಂಚಿನ ಮಾರೆ ಅವು ಕೃಷ್ಣ ಲುಂಬುನಿ ಅತ್ತು ಕೃಷ್ಣ ರುಕ್ಮಿಣಿ ಆಹಾ ರುಕ್ಮಿಣಿ ಅವು ಮುಗಿನ ನಾನು ಒಂಜಿ ಮಂಡೇ ಚದ ಪುರ್ತು ಬೇರ್ನ ವಿಟಾಲ್ ಸಿಟ್ರೇನ ಒಂಜಿ ಬಲೆ ತೇಲಿ ಪಲ್ಲೆದಲ್ಲ ತೂಕ ಅಂದ ಇಲ್ಲ ಬುಡ್ಪನೆ ತೂಯರ ಸಾವ್ದ ಅದನಗ ರಾಧೆಲ ರಾಮಣ್ಣೆಲ ಒಟ್ಟಿಗೆ ಬರ್ತೀರಿ ರಾಧೆಲ ರಾಮಣ್ಣೆಲ ಅತ್ತೆ ಮಾರೆ ಒಕ ರಾಧಾ ರಮಣ ಆಹಾ ಅವ್ವೆ ಅಂಚಾದಿ ಎಂಕ್ ನಿಜಾದ ಪಡ್ಪೆ ಎನ್ನ ಬುಡೆದಿ ತಾರ ಇದು ಪುಣೆ ಬಿಲ್ಲಲೆ ಆಯ್ಕ್ಯಾಂದ ಎನ್ನ ಬುಡೆದಿ ಬೊರ್ಚಿ ಅಂದೇನು ಬುಡೆದಿಗೆ ಎಂಕ್ಲ ಸರಿ ಅಂತ ಅವೆಂಕ್ಲೆ ಗೊತ್ತುಂಡು ಅವೆಂಕ್ಲೆ ಗೊತ್ತುಂಡು ಅವೆಂಗ ಗೊತ್ತಾಗ ನಿತ್ಯ ಬಲ್ಪದ ಆಕಾಶವಾಣಿ ನೀರ್ನೇ ಸುದ್ದಿಂದಿ ಆಕಾಶವಾಣಿ ಎಂಚಿನ ವತ್ತಿನವೆ ಆಕಾಶವಾಣಿ ಇಂತ ಬತ್ತುಂಡು ಗೊತ್ತುಂಡು ಎಂಚಿನ ವತ್ತಿಂಡಿ ಆಕಾಶವಾಣಿ ನಮಸ್ಕಾರ ಓದುತ್ತಿರುವವರು ಓಡಿ ಹೋಗಿದ್ದಾರೆ ಹೆಚ್ಚಿನ ಓಡಿ ಹೋಗಿದ್ದಾರೆ ಅತ್ತ 1000 ಜನ ತೂಂದುಂಡು ಮುಳು ಓಡಿ ಹೋಗಿದ್ದಾರೆ ನಮಸ್ಕಾರ ಓದುತ್ತಿರುವವರು ನಮ್ಮೆ ಬೊಕ್ಕ ಏರು ದಾಯ ಮಾರ ಓದುತ್ತರ ಈ ಓರ ಪಣ್ಣು ಓದುತ್ತಿರುವವರು ಓಮಯ ಗೋಮಯ ಗೋಮಯ ಅತ್ತಿ ಓಮಯ ಓಮಯ ಇವತ್ತು ಬೆಳಿಗ್ಗೆ ಖ್ಯಾತ ಪೈಂಟರ್ ಪುರಂದರ್ ಅವರ ಹೆಂಡತಿಯವರು ಮನೆಯಿಂದ 2 ಕೆಜಿ ಅಕ್ಕಿ 2 ಕೆಜಿ ಸಕ್ಕರೆ 2 ಕೆಜಿ ಬೆಳ್ಳುಳ್ಳಿ ಹಂಡೆ 5 ಗ್ಯಾಸ್ ಹಂಡೆ 1/2 ಕೆಜಿ ಟೊಮೆಟೊ ಕಣ್ಣೆ ಎಂದು ಇರಿದುಕೊಂಡು ಪರಾರಿಯಾಗಿದ್ದಾರೆ ಎಂದು ಗೊತ್ತುಂಟು ಅವು ಪೂರ ಅರ್ಥ ಅನ್ಬೇಕು ಆ ಟೊಮೆಟೊದ ಕಂಡೆ ಅವು ಓ ದೇವರೇ 20 ರೂಪಾಯಿಗೆ ಮೀನದ ಸಾರಂಡಾಳ ದಿಕ್ಕು ಇತ್ತೆ 8 ರೂಪಾಯಿ ಆಯ್ತು ಕೆಜಿಗೂ ಟೊಮೆಟೊ ಅಂದವೆ ಎಂಕು ಟೊಮೆಟೊ ಪಣ್ಣನೆ ಅಂದಜಾಂಡ ಆರ ಕೊಂದೋನಾಗನೆ ಹೆಚ್ಚಿನ ಪದಾರ್ಥ ಪನ್ಪರು ಈಗಲ ದಾಯ್ತವನ್ ಬಾರು ಎಂಕ್ ಬೊಡೆದಿ ಬೊರ್ಚಿಮೆ ಎನ್ನ ಬೊಡೆದಿನಿ ಯಾನೆ ಏನನ್ನು ಬಿಡ್ತು ಹೋಯ್ನ ಅತ್ತಾಳ ಯಾನೆ ಅಲ್ಲೇನು ಬಿಡ್ತು ಹತ್ತನೆ ಅವಿತೆ ಆಟಿ ಅತ್ತ ಅಂಚೋಡ ಆಟಿನ ಹತ್ತ ಪುರಂದರಂಕಲ್ ಇದೇಗಿದ್ದ ಒಂಜ ಎಡ್ಡೆ ಐಡಿಯಾ ಮಲ್ಪುಡಿ ಎಂಚಿನ ಈ ಪುಂಜನಕಲ್ ಪುರ ಅಕ್ಲಿ ದೌರ್ಜನ್ಯ ಅಂಡ ಅಕ್ಲಿ ಓರಾಟ ಮಲ್ಪುಚರೆ ಅಂದು ಅಲ್ಚನ್ನಿಕಲ ಕುಡಿಕುಳ ಸಂಗಜ್ಜಿ ಆಯ್ತು ನೀ ಇದಕ್ಕೆ ಓರಾಟ ಮಲ್ಪೆರೆ ಬಲ್ಲಿ ಹಾಲು ಬೊಲ್ಪುಳಾಕದ ಕನ್ನ ಜಾದಿ ಪುಣ್ಯ ಬಾರಿ ಬಂಗೋಡು ಮಾರೆ ನನ್ನ ಹೋರಾಟ ಹೊಲ್ತು ಅನ್ಪುಣೆ ಓರಾಟ ಅತ್ತಿಯೇ ಓರಾಟ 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 ಓರಾಟಲ ಬೊರ್ಚಿ ಹೂಳ ಬೊರ್ಚಿ ಎಂಕ್ ಬೊಡೆದ್ದೆ ಬೊರ್ಚಿ ಅವೇ ಬೇಕೇ ಬೇಕು ಬೊಡೆದಿ ಬೇಕು ಬೇಕೇ ಬೇಕು ಬೊಡೆದಿ ಬೇಕು ಏರ್ನ ಬೊಡೆದಿ ಮೇ ಇರ್ನ ಏರೆಗ್ ಈರೆಗ್ ಬೊಕ ಈ ಬೊಡೆದಿ ಬೇಕು ಅನ್ಪ ಅವು ನ್ಯಾಯಕ್ಕೆನ್ನಿ ನ್ಯಾಯಕ್ಕೇನಲ್ಲ ಬೊರ್ಚಿ ಹೋಗಲ್ಲ ಬೊರ್ಚಿ ನಿನ್ನ ಪೂರ ಗೊತ್ತು ಬೇಂಕ್ ಮಾರ್ಬಾರ ಈ ಬೊಡೆದಿನ ಮಾರ್ಬಾರ ಬೊಡೆದಿನ ಯಾರು ಮಾರ್ನೇನೆ ಐಕ್ಕ ಮಂಡೆ ಚಾನ್ ಪೊರ್ಚಿ ನಾನೇ ಲಕ್ಷುಂಡು ಅಂಚಾಂಡೆ ಎಂಜಿನ ಮೇವು ಅವು ಈರೆ ಗೊತ್ತು ಜಾ ಎಂಜಿನ ಫೋಟೋ ದೆಪ್ಪುನೆ ಆರ್ದು ಬಿಡ್ಪುನಿ ಫೋಟೋ ದೆಪ್ಪು OLX.in ಮಾರಿಬಿಡಿ ಮುತ್ತಲೆ ಕರ್ಮ ಎಂಜಿನ ನಿಗಲೆ ಎನ್ನ ಗೊತ್ತಾಗ್ಬಿಟ್ಟಿದ್ದಾರೆ ನಿಖಲ ವಿಷಯ ಇನ್ನ ಪೂರ ವಿಷಯ ಗೊತ್ತು ಮೇಂಕ್ ಲವ್ ಪಂಡದ ಆಲಾಪಣ ಬೇ ಅಂದ ಬೇ ನಿಖಲೇನು ಇಲ್ಲಲ್ಲಕ್ಕಲು ಸಾಂಕದನೆ ಲವ್ ಮಾಡ್ತದ ಹಾಳಾದ போயிರ್ನ 2 ವರ್ಷ ಪ್ರೀತಿ ಮತ್ತನ ಪೊಣ್ಣಾರ್ದು 20 ವರ್ಷ ಸಾಂಕನ ತನ್ನ ಅಪ್ಪಮ್ಮನ ತೂಲೆಂಬೆ ಅಕ್ಲೆಗೆ ಕಡೆ ಮುಟ್ಟಲ ಒಂದು ಎಡ್ಡೆ ಮಗೇನು ಮಾಡ್ಬಿಡ ಪುದಾರ್ನ ಕೊಡದಲ್ಲಂಬೆ ಪೊಕ್ಕಡೆ ಪೊಣ್ಣುಲ ಪಿರಾವು ತಿರ್ಕೊಂಡು ನಿಖಲ ಜೀವನನ ಹಾಳು ಮಂತನೊಚ್ಚಿ ಗೊತ್ತಾಂಡ
ನನ್ನ ಯಾನು ಬರ್ಪೆ ಎಂಕ್ ಕುಡೊಂಜಿ ದಿಕ್ಕದ ಮೀಟಿಂಗ್ ಉಂಡು ಫುಲ್ ಬಿಸಿ ಆಜಾನ ಯಾನು ಬರ್ಪೆ ಅವ ಕಟ್ಟ ಬುರ್ದೆ ಪೋಯರು ಮಾರೆ ತುಂಬಂದೆ ಓಡಾತೆ ನಾನು ಹತ್ಯ ಆ ಕುಡಿ ಅಂಡಲ ಆತ್ ಸೋಕು ಪಂಡದ ಪೋಯಿರತ್ತ ಮರ ಇರೋ ಒತ್ತೊಂದು ಲತ್ತೆ ಮುದ್ದೆ ಎಂಚಿನ ಆಲ್ನ ನಂಬರ್ ಡಿಲೀಟ್ ಮಾಡ್ತೀನಿ ಅಂದ ತುಡಾರ್ ಕಲಾವಿದರು ತೀರ್ಪಿಗೆ ಅನ್ಕ 5 ಮನಿ ಕಲ್ಲ ಪೊಲಬ್ ಪುದರ್ಪಲ್ಲಿ ರಾಜೇಶ್ ಪಂಡಿತ್ ರಾಜೇಶ್ ಎನ್ನ ಯಾದವ್ ಯಾದವ್ ದಯಾನಂದ್ ಕೇಮಾಣಿ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸುರುಕು ತೀರ್ಪು ಕೊಡ್ಬೇಕು ನೆಟ್ಟಲ ಒಂಜಿ ಸರಿತ ಒಂಜಿ ಬ್ಯಾಲೆನ್ಸ್ ಇತ್ತಜಿ ಟೀಮ್ಡ್ ಪರ್ಫಾರ್ಮೆನ್ಸ್ ಪತ್ನಾಂಡ ದಾಯಬಂಡ ದಯಾನಂದನ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನ್ನು ಐಕ್ ತಕ್ಕ ಯಾದವ್ನಲ್ಲ ರಾಜೇಶ್ನಲ್ಲ ಬತ್ತಜಿ ರಾಜೇಶ್ ಒಂಜಿ ಈರೊಂಜಿ ಟೈಪ್ದ ಆ್ಯಕ್ಟಿಂಗ್ ಶುರು ಅಂತಾರೆ ಮಾತ್ರ ನಡುಟು ಕೂಡ ಚೇಂಜ್ ಆದ ಪಿರ ಬತ್ತದು ಕೂಡ ಚೇಂಜ್ ಆದ ಪಿರ ಬತ್ತಂಡೆ ಕನ್ಸಿಸ್ಟೆನ್ಸಿ ಇತ್ತಜಿ ಒಂಜಿ ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತಂಡೆ ಹೆಂಗೆ ಐ ವಿಲ್ ನಾಟ್ ಸೇ ಇಟ್ ಇಸ್ ಅ ಬ್ಯಾಡ್ ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತಂಡೆ ಮಾತ್ರ ಲೆಂತಿ ಆದಿತ್ತಂಡೆ ಐಟ್ ಕೆಲವು ಎಡ್ಡೆ ಪಂಚಸ್ ಇತ್ತಂಡೆ ಎಲ್ಲೆಲ್ಲಿ ಎಡ್ಡೆ ಪಂಚಸ್ ಇತ್ತಂಡೆ ಸ್ಮೂತ್ ಆದ ಪೋತಂಡು ಬೊಕ್ಕಲ ಒಂಚೂರು ಶಾರ್ಟ್ ಮಂತದನ್ನ ಬೊಕ್ಕಲ ಪೊರ್ಲಾತು ಕೆಲವು ಹೊಸ ವಿಷಯ ಎಲ್ಲ ಬರ್ತಂಡೆ ಮ್ಯೂಸಿಕ್ ಶಕ್ತಿಮಾನ ಅವಡು ಅವು ಎಡಿಷ್ನಲ್ ಬಂದಾಗ ದಾಲ ವಾಲ್ಯೂಮ್ ಐತಜ್ಜಿ ಮ್ಯೂಸಿಕ್ಗೆ ಅವು ನಿಂಗೆ ರೆಕಾರ್ಡಿಂಗ್ ಎಲ್ಲ ಮಿಸ್ಟೇಕ್ ಆತನ ದಾದಂದಿಜ್ಜಿ ಸಡನ್ ಎಡ್ಡೆ ವಾಲ್ಯೂಮ್ ಇತ್ತಿನವಲು ಸಡನ್ ಡ್ರಾಪ್ ಬರೋನಿತ್ತು ವಾಲ್ಯೂಮ್ ಒರಿದಿನ ಕೆಲವೊಬ್ಬರು ಅವೇ ಹೊಸ ವಿಷಯ ಕೆಲವು ಇತ್ತಂದ್ರೆ ಎಡ್ಡೆ ಆತಂದ್ರೆ ಸುರತ ರೌಂಡಿಗೆ ಒಂದು ಓಕೆ ನೆಕ್ಸ್ಟ್ ರೌಂಡಿಗೆ ಸ್ಕ್ರಿಪ್ಟೆಲ್ಲ ನಡೆದು ಬೆಟರ್ ಆವಡು ಮಾತ್ರ ಐದ್ಲ ಜಾಸ್ತಿ ನಿಖಲ್ನ ಇರ್ವೇರ್ನ ಪರ್ಫಾರ್ಮೆನ್ಸ್ ಯಾದವ್ಲ ರಾಜೇಶ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಬೊಕ್ಕಲ್ಲ ಎಡ್ಡೆ ಆವಡು ಆ ಫೇಸ್ಬುಕ್ದ ಇತ್ಮುಟ್ಟ ಬರಂದಿನ ಕೆಲವು ಜೋಕ್ಸ್ ಪ್ರಬತ್ತನ ಓವರ್ ಆಲ್ ಕಾನ್ಸೆಪ್ಟ್ ಓವರ್ ಆಲ್ ಪಂಚಸ್ ಓವರ್ ಆಲ್ ಇಟ್ ವಾಸ್ ಆವ್ರೇಜ್ ಅಂದಲ್ಲ ಹಾಳಂದು ಮನ್ಪೂಜಿ ಬಟ್ ಇಟ್ ವಾಸ್ ಆವ್ರೇಜ್ ಮಾತ್ರ ಅವು ಫೇಸ್ಬುಕ್ದೆಲ್ಲ ಲಾಸ್ಟ್ದ ಮೆಸೇಜ್ ಎಲ್ಲ ಕಾಮಿಡಿ ಡೆಪೌಂಡು ಎಡ್ಡೆ ಡೆಪೌಂಡು ಆಲ್ ದಿ ಬೆಸ್ಟ್ ಸೊಲ್ಮಲು ವಿಜಯಣ್ಣ ನಿಖಲ್ ತುಮ್ ಆಕ್ಟಿಂಗ್ ಮನ್ಪೋರಾ ಓಲು ಎಂಕ್ಲ ನಾಟಕ ಟೀಮ್ ಉಂಡು ಊರುಡೆ ಐಟುಲ್ಲ ಬೊಕ್ಕ ಕೆಲವು ಶೋ ಪುರ ಅಂಚನೆ ಕೊಡ್ತಾ ಎಂಕ್ಲು ಮಲ್ಲಜಿ ಫಸ್ಟ್ ರೌಂಡ್ಗೆ ನಿಖಲು ಲೈಕ್ ಮಲ್ತಾರು ಮೂಜಿ ಅಂತಲ್ಲ ಆ್ಯಕ್ಟಿಂಗ್ ಲೈಕ್ ಇತ್ತು ನಿಂಗೆ ರಾಜೇಶ್ನ ಆ್ಯಕ್ಟಿಂಗ್ ಇರೋನ್ ಬೇತೆ ಒಂದು ಸ್ಪಾಸ್ಟಿಕ್ ಲಕ ಬೇಲ ಮಲ್ತಾರು ಐ ಥಿಂಕ್ ಎಡ್ ಆ್ಯಕ್ಟಿಂಗ್ ಮಲ್ತಾರು ಫಸ್ಟ್ ರೌಂಡ್ಗೆ ಓಕೆ ಸ್ಕ್ರಿಪ್ಟ್ ವಾಸ್ ಓಕೆ ಪಂಚಸ್ ಬಾರಿ ಕಮ್ಮಿ ಇತ್ತು ಆ್ಯಕ್ಟಿಂಗ್ ನಿಕಲ್ ಲೈಕ್ ಉಂಡು ಇದು ಒಂದು ಕುಡಿತ ಆ್ಯಕ್ಟಿಂಗ್ ಲೈಕ್ ಮಲ್ತಾರೆ ಒರಿಜಿನಲ್ ಲೆಕ್ಕ ಜೋಜಿತ್ತು ದಟ್ ಈಸ್ ಇಂಪಾರ್ಟೆಂಟ್ ಸೊ ಓವರ್ ಆಲ್ ಗುಡ್ ಎಫರ್ಟ್ ಫಾರ್ ದ ಫಸ್ಟ್ ರೌಂಡ್ ನೆಕ್ಸ್ಟ್ ರೌಂಡ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಆವಡು ಅರ್ಥ ಆಲ್ ದಿ ಬೆಸ್ಟ್ ಸೊಲ್ಮೆಲು ಅವಿನವಂತಿನ ತುಡಾರ್ ಕಲಾವಿದರು ಮಾಣಿ ಬರಿ ಮರದ ಕಲೆಗಳ ತುಯಿನ ನಿಕಲೆಗಳ ತೀರ್ಪುಗಾರರೆಗಳ ಪ್ರಾಯೋಜಕರೆಗಳ ಮಾತಿರೆಗಳ ಸೊಲ್ಮೆನ್ ಪನ್ನು ದಿನಿತೆ ಹೇಗಿಡ್ದಾಗಪ್ಪ ಸೊಲ್ಮೆಲು Bale tali pale, pa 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 pa.